ಮಾತೆರೆಗ್ಲ ನಮಸ್ಕಾರ. ದುನಿಪು ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲೆಗೆ ಮೋಕೆಡೆ ಎತ್ಕೊನ್ವೆ ಯಾನು ಜ್ಯೋತಿ ಎಡಪದು ಬಂದುಲೆ ವಿಶೇಷದಾದ ಪಂಡ ನಮ್ಮ ದುನಿಪು ಯೂಟ್ಯೂಬ್ ಚಾನಲ್ಗೆ ಇನಿಕು 1 ವರ್ಷ ಆಂಡ್ ನಿಕಲ ಸಹಕಾರ ಬೊಕ್ಕ ಬೆರಿಸಾಯ ಏಪಲ ಇಂಕ್ಲೆಗೆ ಇಂಚೆನೆ ಇಪ್ಪಡು ಪಂದು ಕೇನೊಂದು ಬಂದುಲೆ ಆಟಿ ಕರಿದು ಸೋನ ಬತ್ತಂಡು ಈ ಒಂಜಿ ಸೋನ ತಿಂಗೊಳ್ಳು ಇಡೀ ತುಳುನಾಡೆ ಪಚ್ಚ ಪಜಿರುಡು ಐತಾದು ಹೊಸ ಮರಿಮಾಲ್ ಲೆಕ್ಕ ರೈಸುಡು ಕಂಡಡು ನಡ್ತಿನ ನೇಚಿ ಆಟಿದ ಕೆಸರಿಡು ಬೇರು ಕೊರ್ದು ಈ ಒಂಜಿ ಸೋನದ ತಿಂಗೊಳ್ಡು ಕುರಲು ಬುಡ್ಪಿನ ಪೊರ್ತು ತೋಟಡು ನಡ್ತಿನ ದೈಕ್ಲೆಡು ಬೆಂಡೆನ ಲತ್ತನೆನ ಪೀರೆನ ಬುಲೆಂಡ ಕೈತಾದ ಕುಮೆರಿಡು ಸಾಲು ಸಾಲು ಕೆರೆಂಗು ಮುಂಚಿ ಕಂಚಲ ತೌತೆ ತೆಕ್ಕರೆ ಇಂಚಿತ್ತಿ ಕಾಯಿ ಕಜಿಪುಲು ಬುಲೆಪುನವು ತೂಪಿನವೇ ಕಣ್ಣುಗೊಂಜಿ ಪರ್ಬ ಬಂದುಲೆ ನಮ್ಮ ತುಳುವೇರು ನಂಕು ಈ ಒಂಜಿ ಸೋನ ತಿಂಗೊಲು ಪನ್ಪಿನವು ಭಾರಿ ಒಂಜಿ ವಿಶೇಷವಾಯಿನವು. ಈ ಸೋನ ತಿಂಗೊಳ್ಡು ಶುಕ್ರವಾರನ ಸೋಮವಾರನ ಅಂಗಾರನ ಪಂಡುದು ಪೊಂಜೋಲು ತರೆಕಾಮೇಕ ಮೀವೊಂದು ಐತಾ ಒಂದು ಕೈಟ್ ಹಣ್ಣು ಕಾಯಿ ಪೂತ ಹರಿವಾನ ಪತ್ತೊಂದು ಕೈತಲ್ದ ದೇವಸ್ಥಾನ ಅತ್ತು ಮಂದಿರಗು ಪೋಪಿನವು ತೂಪಿನನೆ ಬಾರಿ ಒಂಜಿ ಖುಷಿ ಬಂದುಲೆ. ತುಳುನಾಡುಗು ಬತ್ತದು ತೂಂಡ ಮಾತ್ರ ತೆರಿವು ತುಳುನಾಡದ ಪೊರ್ಲೈಸಿರಂದಾದ ಪಂಡುದು ಸರಿ ಬಂದುಲೆ. ಕರಿನ ಏಕೆಗೆ ಏರ್ಪುರ ಹಾಕ್ಲೇನ ಪುದರ್ನ ಕಮೆಂಟ್ ಮಾಡ್ತಿದ್ದೀರ ಅವೇ ನ್ಯಾನಿ ತುಳು ಲಿಪಿಟ್ ಬರೆದು ತೋಜಪಾವೆ. ನೀತ ನೀ ತ ಸಂಧ್ಯಾ ಸ ಧ್ಯ ಅತ್ತಂಡ ಕುಡಂಜಿ ಟೈಪ್ ಬರೆಯಲಿ. ಧಾಕ್ ಯಾಡಿ ಒತ್ತು ಉಮಾ ಉ ಮಾ ಕ್ರಿಶಲ್ ಕಾ ಕಿ ಕೀಕ್ ರಾಡಿ ಒತ್ತು ಶ ಲ ಅತ್ತಂಡ ಕ್ರೀನ್ ಇಂಚಲ್ಲ ಬರೆಯಲಿ ತುಲೆ ಕೀಕ್ ರಾಡಿ ಒತ್ತು ಕ್ರಿಶಲ್. ಶ್ರುತಿ ಶು ರು ಅಡಿ ಒತ್ತು ಶ್ರುತಿ. ರೂಪೇಶ್ ರಾ ರು ಪೇ ಶ್. ಅಶ್ವಿತಾ ಆ ಶಿ ಶೀಕ್ ವಾಡಿ ಒತ್ತು ಅಶ್ವಿತಾ. ಲೋಹಿತ್ ಲೋ ಲೋಹಿತ್. ಸ್ವಯಂ ಸಾಕ್ ವಾಡಿ ಒತ್ತು ಯ ಮ ಸ್ವಯಂ. ಅಶ್ವಿತಾ ಪಿಂಕಿ ಆ ಶಿ ಶಿಕ್ವಾಡಿ ಒತ್ತು ಅಶ್ವಿತಾ. ಪಿ ಪಿಂಕಿ. ತುಯರತ ಬಂದಲೆ ಏರ್ನ ಪುರ ಪುದರ್ ಬರತೆ ಪಂಡಿದ್ ನನ್ನಲ್ಲ ನಿಕಲ ಪುದರ್ ಕಡಪುಡ್ದು ಜರಡ ಐನಾತ್ ಬೇಗ ನಿಖಲ್ ಆವಡ್ ನಿಖಲ ಇಷ್ಟಮಿತ್ರೇರ್ನ ಆವಡ್ ಪುದರ್ನ ಒಂಜಿ ಕಡಪುಡ್ಲೆ ಯಾನವೇನ ನಿಕ್ಲೆ ತುಳು ಲಿಪಿಟ್ ಬರೆದು ತೋಜಪಾವೆ. ಬಂದಲೆ ಕರಿನ 1 ವರ್ಷಡ್ ತಿಂಚ ಎನ್ನೊಟ್ಟುಗು ಇದ್ದದು ಎಂಕಲ್ನ ದುನಿಪು ಚಾನಲ್ದ ಪ್ರತಿ ಒಂಜಿ ಕಾರ್ಯಕ್ರಮಗು ಬೆರಿಸಾಯ ಕೊರ್ತಿನ ನಿಕ್ಲೆ ಮಾತೆರೆಗ್ಲ ಸೊಲ್ಮೆ ಸಂದ ಒಂದು ನಮ್ಮ ದುನಿಪು ಚಾನಲ್ನ ನನ್ನ ಲಾತು ಮಲ್ಲ ಮಾತಾಡು ಬುಲೆಪಾಲೆ ಬಂದು ಕೇನೊಂದು ಇನಿತ ಈ ಎಗ್ಗೆ ನೀಡೆಗೆ ಮುಗಿಪ್ಪೆ ಸುಲ್ಮೆಲು ಬಂದುಲೆ ಜೈ ತುಳುನಾಡು.